ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಎಂಚೆಲ್ಲರು ಮಾತೆರೆಲ್ಲ ನಮಸ್ಕಾರ. ನಮ್ಮ ಇನ್ನೊಂದು ಮನ್ಪುಗ ಮರುವೈ ಸುಕ್ಕ ಮರುವೈಂದು ಅಂಚಿನ ಮರುವೈ ಸ್ಪೆಷಲ್ ಮರುವೈ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂತೆ ಮುಂಚಿ ಫ್ರೈ ಮಂತಿನ ಐತೆ ಒಂತೆ ಕೊತ್ತಂಬರಿ ಬೊಕೊಂತೆ ದಾಸೇಮಿ ಒಂತೆ ಮೆತ್ತೆ ಬೊಕ್ಕ ಜೀರಿಗೆ ಪಾಡ್ದು ಫ್ರೈ ಮಂತದ್ದು ನಮ್ಮ ತಿಕ್ಕನೆಟ್ಟು ಒಂಜಿ ಕಪ್ಪದ ತಾರಾಯಿ ಒಂಜಿ ನೀರುಳ್ಳಿ ಒಂತೆ ಕರಿಬೇವು ಒಂಜಿ ಎಲೆ ಟೊಮೆಟೊ ಬೊಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ಮಲ್ಲ ಮರುವೈ ಅವು ಎನ್ಮ ಉಂಡಾಯ್ತು ಸುದೇತ ಮರುವೈಗೆ ಉಳ್ಳಾಳರು ತಿಕ್ಕುನ ಮರುವೈ ಅವಳು ಪೂರ ದಕ್ಕೆ ಹಿಡಿತೀನಿ ನಿಕ್ಲೆ ತೊಷ್ಪದಿತ್ತೆ ನಿಕ್ ದಕ್ಕೆ ಪೋನ ದಕ್ಕೆದ ಬ್ಲಾಗ್ ಉಡುಪುನು ಎನ್ನ ತೂಲೆ ನಿಕ್ಕುಲರ ಮಲ್ಲ ಮರುವೈಂದು ಒಂಜಿ ಮರುವೈದರೆ ಮಂತನೇ ಅಂಡು ನೇನು ಡಿಸ್ಕ್ರಿಪ್ಷನ್ ಲಿಂಕ್ ದೇಟ್ ಕೊರ್ದುಪ್ಪೇನು ಐಟ್ ತೂಲೆ ನೆತ್ ದಕ್ಕೆದ ಲಿಂಕ್ ನೇನೈತೆ ಮನ್ಪುನ ವಿಧಾನ ತುಕ ಇತ್ತೆ ನಾವು ನೀರು ದಿಕ್ಕ ಒಂದು ಈ ಮಲ್ಲ ಮರುವೈನು ಪಾಡ್ಕೊಂಡು ಕ್ಲೀನ್ ಮಂತ್ ದೀತೀನಿ ಒಂದು ಬೇಯ್ಪದ ಮಾಸ ದೆಪ್ಪರನ್ನೆತ್ತ నేను ಮುಚ್ಚಿಗೈತೆ ಮುಚ್ಚಳ ದೆಪ್ಪುಗ ಬಾಯಿ ಬುಡನುಂಡು ಉರ್ಕಾರುಂಡು ಮುರಾಂಚ ಪನ್ನದಲ್ಲ ನಿಕ್ಲಿಗೆ ಒಂಜಿ ಟಿಪ್ಸ್ ಪನ್ಪೆ ಅಂದ್ರೆ ಇನ್ನೇನು ಪನ್ಪೆ ಕೇಳಿದೆ ಏರಿಗೆ ಮರುವೈ ಬರ ಮನ್ಪರ ಗೊತ್ತಿಜ್ಜಿ ತುಲೆ ಮರುವೈ ಮನ್ಪುನ ಟಿಪ್ಸ್ ಮರುವೈ ಬೈಯರ್ ದಿನ ನೀರು ಪಾಡ್ರೆ ಬಲ್ಲಿ ಅಡಿಗೆ ಬೈಯರ್ದಿ ಚೂರು ಉಪ್ಪು ಜಾಸ್ತಿ ಪಾಡಲಿ ಉಪ್ಪು ಐಟೆ ಉಪ್ಪುಂಡು ಉಪ್ಪು ಚೂರು ಪಾಡು ಪೊಡಿ ಉಪ್ಪು ಬೊಕ್ಕ ಅಂದುಲಂಜಿ ಏನು ಫಸ್ಟ್ ಟೈಮ್ ಅನ್ಪುನು ಐಕೆ ಚೂರು ನೀರು ಪಾಡ್ಲಿ ಮಲ್ಲ ಮರುವೈ ಐತೆ ಅಂಚ ಪಾಡ್ನು ನಿಕ್ಕಲು ಮರುವೈ ಗೊತ್ತು ಜನ ಐಟ್ ಉಂಡು ಮರುವೈದ ಪಾಡ್ದೆ ಐಟ್ ಲಿಂಕ್ ಪಾಡ್ವೆ ಮುಂಚೆ ಪಾಡ್ದೆ ಮಿಕ್ಸಿಗೆ ಐದಕ್ಕೆ ಈ ಸಾಮಾನು ಪೂರ ಪಾಡ್ಗ ಕೊತ್ತಂಬರಿ ದಾಸೇನಿ ಜೀರಿಗೆ ಪೂರ ಅಂತೆ ನೀರ್ಲ ಪಾಡ್ಗತ್ತೆ ಇತ್ತೆ ಇದು ಸಣ್ಣ ಅಂಡು ಇನ್ನಕ್ಕಿತ್ತೆ ಒಂದು ಏನಕ್ಕೆ ಮಸಾಲೆಗೆ ತಾರೆ ಪಾಡ್ಗ ತಾರೆ ಪಾಡ್ಬಾರ ಗರ್ರ ಮಂಪುಗ ಇತ್ತೆ ಈತು ನೈಸನ ದೆಪ್ಪುಗೈತೆ ಇತ್ತೆ ಈ ಮರುವೈನು ಒಂಜೊಂಜಿ ಮಾಸ ಎತ್ತು ಪಾಡ್ದಂದು ಮಲ್ಲ ಮಾಸ ಇತ್ತೆ ಈ ತಾಂಡು ಮಾಸ ನಾನು ಇದಕ್ಕೆ ಮಸಾಲೆ ಪಾಡ್ಗ ಇತ್ತೆ ಬಿಸಲದಿದ್ದು ಯಾಕೊಂದು ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗೆ ಇತ್ತೆ ಬೇಸಪ್ಪು ಪಾಡ್ಗ ಬೇಸಪ್ಪು ಪಾಡ್ದು ಫ್ರೈ ಮನ್ಪುಗ ಐದು ಬೊಕ್ಕ ನಮ್ಮ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಪಾಡ್ಗ ನಮ್ಮ ನೀರುಳ್ಳಿ ಪಾಡ್ದು ಕೊಂದೋಡು ನಮ್ಮ ಮಿಕ್ಸ್ ಮನ್ಪುಗ ಇತ್ತೆ ನಮ್ಮ ಟೊಮೆಟೊನ ಪಾಡ್ದು ಫ್ರೈ ಮನ್ಪುಗ ಇತ್ತೆ ಈ ಮರುವೈ ಎಲ್ಲ ನಮ್ಮ ಪಾಡ್ಗ ಬೇಯ್ತಿನ ಅವು ನಾಳೆ ಎಂಗ್ಲೆಂತ ಮಲ್ಲ ಮಾಸ ಅಂದು ಅವು ಬೇಯ್ತಾನೆ ಸದಾರ ಮೀಡಿಯಮ್ ಟೈಪ್ ಉಪ್ಪುನು ಯಾನು ಮರುವೈದ ಸೇಫ್ ತುನ ನೆಂತೀನಿ ಮಲ್ಲ ಮಾಸ ಉಂಡೋಡು ಒಂದು ಅವು ತುನ ಎಲ್ಯ ಇತ್ತೆ ಮರುವೈ ಬೇಯ್ತಿನ ನೀರ್ಲ ಪಾಡ್ಗ ವೇಸ್ಟ್ ಅಂತ ಹೇಳ್ತೇವೆ ಕ್ಯಾಲ್ಶಿಯಮ್ ಮರುವೈ ಎಂತ ಬೇಡ ಇದು ಸರಿ ಮಿಕ್ಸ್ ಮನ್ಪುಗ ಉಪ್ಪು ನಮ್ಮ ತೂದು ಪಾಡ್ಗ ಅದೋಟು ಮಸಾಲೆ ಪಾಡ್ನಾಗ ಮತ್ತೊಂದು ಮರುವೈ ಉಂಡತೆ ತಿನ್ನಲೆ ಜೋಕ್ಲೆ ಮಸ್ತ್ ಎಡ್ಡೆ ಕ್ಯಾಲ್ಶಿಯಮ್ ಜಾಸ್ತಿ ಉಂಡಿಟ್ಟು ಮರುವೈಡು ಇತ್ತೆ ಕಡಿದಿನ ಮಸಾಲೆನ ಈಗ ಪಾಡ್ಗ ಇತ್ತೆ ಮಿಕ್ಸ್ ಮನ್ಪುಗ ನಮ್ಮ ಇತ್ತೆ ಉಪ್ಪು ನಮ್ಮ ತೂದು ಪಾಡ್ಗ ಇತ್ತೆ ನಮ್ಮ ರುಚಿಗೆ ತಕ್ಕ ಏತು ಬಡು ಆತು ಪಾಡ್ಗ ಅದೋಟು ಪಾಡ್ಗ ನೆಕ್ ಇದಕ್ಕೆ ಮಿಕ್ಸ್ ಮನ್ಪುಗ ಇದಕ್ಕೆ ಈ ಶುಂಠಿ ಬೆಳ್ಳುಳ್ಳಿನ ಪಾಡ್ಗ ಗುದ್ದುದು ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಜೀರಿಗೆ ಫುಲ್ ಮಿಕ್ಸ್ ಮನ್ಪುಗ ಇತ್ತೆ ಅವನ್ ಬತ್ತನು ಲಾಸ್ಟ್ಗೆ ನಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ
ಒಂದು ಮರುವಾಯ್ಡು ಉಂಡದೆ ಮಸ್ತ್ ಕೆಸರುಂಡು ಉಲಾಯಿ ಮಾಸದ ಉಲಾಯ್ಡು ಅವ ತೆಡ್ಡೆ ಜಂಗ್ಲೆ ಫಸ್ಟ್ ಟೈಮ್ ತಿನ್ಪು ಜೋಕುಲು ತಿಂತಿಜ ಕೆಸರುಂಡು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ಬರ್ಪೆ ಬಾಯ್ ಫ್ರೆಂಡ್ಸ್.